ಈ ಸಿರಿಯಸ ಮಲ್ಪಡ ಯೋಟತ್ತು ಇಂಗೆ ಪುಲ್ಯ ಕಾಂಡೆ ಲಾಕೊಂದು ಪೋಪೆ ಓಡೆ ಸಯ್ಯರೆ ಪೋಪೆನ ಏರೆ ಗೊತ್ತುಂಬೆ ಎಂಕ್ ಸತ್ಯ ಗರ್ಭೋಡು ಕುಳ್ಳುಂಡು ಒಂಜಿ ಬಾಕಿಲ್ ಒರಿ ಬೊಟ್ಟುನಗಲ ಎಂಕ್ ದಡಬಡ ಅನ್ಕೊಂಡು ಏರಿಲ್ಲವೇ ಆಂಡತ್ತ ಬತ್ತನತ್ತ ಅಯ್ಯೋ ದೇವರೇ ಇಂದು ದಾನೆ. ಮಾಲಾಶ್ರೀಯೇ ಮಾಲಾಶ್ರೀಯೇ ಬಲ ವಿದಾಯಿ ಬತ್ತಾರೆ ಬತ್ತೆ ಇಂದು ದಾನೆ ಬತ್ತಾರೆ ಯಾನ್ ಒರಿಯ ಬತ್ತನತ್ತೆ ಬೊಕ್ಕ ಪೊಣ್ಣೆ ಬಲ ಓ ಏರ್ ಬುಡತಿಲ್ಲಲ್ಲೇ ತೊಂಬತ್ತಾರ ಬಿಡದಿ ಬಿಡಿ ಜಜ್ಜಿ ಬೊಕ್ಕ ಏರ್ನ ಬಿಡದಿ ಇಂದಿಪ್ಪುನು ಹೇ ಎನ್ನತ್ತು ಇರ್ನತ್ತ ಎನ್ನತ್ತು ಇರ್ಬೇಕು ಏರೇರ್ನ ಬುಡಿತಿರಿದ ಒಟ್ಟುಗು ದಯ ತಿರುಗುನು ನಿನ್ನ ಕಂದನಿಗ್ಗೇನ ಉಳ್ಳೇರಿ ಒಳ್ಳೆ ಅರುಳಾಯ್ ಬಾಜನ್ ದೆಕ್ಕೊಂದುಲ್ಲೇರಿ ಎಂಚಿನ ಬಾಜನ್ ಏತೊಂಜಿ ಅನ್ಯೋನ್ಯತೆ ತುಲಿ ತುಲಿ ಬುಡಿದಿಗ್ ಬಂಗ ಆಪುಂಡುದು ಕಂಡನೆ ಬಾಜಿದ್ ನೆಕ್ಕುದು ಗೊರ್ಪುನಾಗೆ ಹೆಚ್ಚಿನ ಅವಸ್ಥೆ ಬಾ. ಎಂಚಿನೊಂಜಿ ಕಂಡನೆ ಬುಡಿದಿ ಮಾರ್ರೆ. ಛೆ, ಅದು ಕೆಲವು ಆಂಜೋನಕ್ಲು ನಾನೇ ಬರನ್ ಪನ್ಪು ಬಾಜಂದಿ ಕುಟುಂಬ ತರ್ದು ಅರ್ದು ಕುಂಟುಮ ತಾರೆ ಅರ್ಜುನ ಅಯ್ಯೋ ಸೀರೆ ಅರ್ಧಲ ಉಂಡ ಲಂಗೋಡ್ ದಿಂಚಿ ಸಮೇತ ಅರ್ಧ ದೂರ್ಪೀರು ಅಲ್ಲ ಒಂದು ಒಳ್ಳೆ ಒಳ್ಳೆ ಅಂಚ ಒಳ್ಳೆ ಬೋರ್ಡು ಏ ಆರೆ ಉಲ ಇಡುಲ್ಲೇರಿ ಲೆಪ್ ಲೆಪ್ ಲೆಪ್ಪಡ ಇಂದೇ ಒಳ್ಳರಿಯೇ ಇಂದೇ ಬಲೆ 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 ಇಂದೇ ಬಲೆ ನೀರು ಬುಕ್ಕ ತಿಂಜಾಗ ಬಲೆ. ಇಂದೇ ಮುಲ್ಪ ಮುಲ್ಪ ಏರ ಒಂಜಿ ದನಿ ದನಿ ಕುಲ್ಲ ಒಂಜಿ ಏರ ಪೊಂಜೋಲ ಬೈದೇರು ಒಂಜಿ ಒಂದು ಬಣಲೆ ಒಂಜಿ ಎಲ್ಲಿ ನೆಸಲೆ ಅವರಡ್ಡೆ ಬುಕ್ಕಲೆ ಮಸಾಲೆ ಅತ್ತೆ ಮೂಲೊಂಜಿ ದನಿ ಕುಲ್ಲ ಒಂಜಿ ಪೊಂಜೋಲ ಬೈದೇರು ದನಿಕಲ ನಮಸ್ಕಾರ ನಮಸ್ಕಾರ ಬಾಟ ಈ ಬಾಟ ಈ ಬರ್ಪಿದಿಗಳು ಈ ಗೋಡೆ ಹೊರನ ಈ ತಿಂಗಳ್ತಾ ಒಂದು ಒಂದು ಏರು ನನ್ನ ಬಿಟ್ಟಿದ್ದಿ ಗೊತ್ತಿಲ್ಲ ಹೌದಾನೆ ಇರುತ್ತೆ ನೀ ಅಂಚಕ್ಕೆ ನೀರು ಗೊತ್ತಿಜ್ಜ ಈಗಲೇ ಗೊತ್ತುಂಟು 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 ಏತ್ ವರ್ಷ ಮದ್ಮೆ ಅದು ಹಾ ಮದ್ಮೆ ಹಂಗೆ. 15 ವರ್ಷ ಅಂಡ 15 15 ಅಂದ ಸಾಗಾರ ಸಾಗಾರ ನಾನು ಕೇಣೊಂದು ಒಂಜಿ ಪೊಂಜೋ ಬರ್ತೇನೆ ಅಂದ ಅಪ್ಪೆ ಸುಳ್ಯ ಇನ್ನ ಅಮ್ಮೇರಿ ಸಾಗರ ಅಪ್ಪೆ ಮಂಡೆಕೋಳು ಮಂಡೆಕೋಳು ಸುಳ್ಯದಲ್ಲಿ ತೋಲಾಯಿ ಏರಿಯ ಮಂಡ್ಯ ಕೋಲು ನೀನಾನು ಕೇಣೊಂದು ಒಂಜಿ ಬಿಣ್ಣೆರ್ ಬೈದೆ ಬಿನ್ನೆರ ಬಿಣ್ಣೆರ್ ಏರ್ ಮಾರೆ ನಮ್ಮ ಇಲ್ಲಡೆ ಕೂಡ ಒಂಜಿ ಬಾಡಿಗೆ ಬೊಕ್ಕ ಅಮ್ಮ ಗೊತ್ತಜ್ಜಿ ಗೊತ್ತಜ್ಜಿ ಎನ್ನ ಅಪ್ಪೆ ಮೀನು ಬೈದೇರ ಮಂಡೆಗೋಳು ಮಂಡ್ಯ ಕೋಲು ಉಡ್ತು ಜಾಲ್ಸೂರು ಉಡ್ದು ಓಲಿ ಅಕ್ಕ ಜನಕುದಾಯ್ತ ದಾದಾಂಜಿ ಅಪ್ಪೆ ಅಪ್ಪೆಗೆ ಅಪ್ಪೆ ಓ ಎನ್ನನ್ನೆ ತಪ್ಪ ವಾ ಇಡವೆಲಮ್ಮ ಉಂಟು ಆರ್ಯರು ಆರ್ಯಣ್ಣ ಪತಿ ದೇವರು ಓ ಪತಿ ಇದು ಮಾರ್ರೆ ನಾವು ಪಂಜನಕ್ಲು ಮಾತಾಡುವಾಗ ನಿಮ್ಮದೆಂತದು ಅಂಜನಕ್ಲದ್ದು ಮಣಿಪರ್ಚಿ ಈ ಮಣಿಪರ್ಚಿ ಪೊಂಜೋನಕಲ್ ಪೊಂಜೋನಕಲ್ ಪಾತೆರಡು ಮೂಲು ಪಾತಿರಿ ಓಲ್ಡ್ ನಿನ್ನ ಅಮ್ಮಳ್ಳ ಪಾತಿರಿ ಮೂಲು ಪಾತಿರಿ ಯಾರ್ಲೆರ್ತೀನಿ ಅವು ಏರು ಎನ್ನ ಕಂಡಾಣಿ ನಿನ್ನ ಕಂಡ ದಾದ ಮತ್ತೊಂದು ಇತ್ತಿರಾರು ಆರೆ ಕುಡುಂಬ ಬಾಜಂಡೆ ಕೊಂದಿತ್ತೇರ ಬಾಜನ್ ದಿಕ್ಕೊಂದಿತ್ತೆ ಬೊಕ್ಕ ದಾದ ಮಲ್ತೀರಿ ಬೊಕ್ಕ ಕುಂಟಾರ್ದಿಯರು ಕುಂತಾರ್ದು ಸೀರೆ ಅರ್ಧ ಬಂಡನ ಲಂಗೋಟಿ ಇಂಚಾರ್ದು ಲಂಗೋಡ್ ದಿಂಚಾರ್ದು ಬೇರೆ ಅಯ್ಯೋ ಪಾಪ ಈ ಆಯ್ತಂತ ಅಕ್ಕಲ ಇಪ್ಪಾಡಪ್ಪ ಅಕ್ಕಲ ವಿಷಯ ಇಪ್ಪಾಡ ಈ ಮೂಲು ಬಲ ಈ ಅಲ್ಪದಾದ ಈ ಕುಳ್ಳು ದಾದ ಪೂರ ಬೇಲೆಲ್ಲ ಮಲ್ತೆ ಕೊರ್ಪೇರ ಅಡಿಪೇರ ನುಪ್ಪು ನುಪ್ಪು ಕಜಿಪ್ ಮಲ್ಪೇರ ಬಾಜನ್ ದೆಕ್ಕುವೇರ ಕುಂಟಾರ್ ಜೊತೆ ಕೊರ್ಪೇರ ಓವುಲು ಉಂಟು ನನ್ನ ನನ್ನ ವಿಚಾರಣೆ ಆಯ್ತು ಆಯ್ತು ನಿನ್ನದು ಇನ್ನು. ಹಾ, ಬಾ ಓ ನೀನು ಎರಡನೇ ಕೈದಿ ಇಲ್ಲ ಮಾರ್ರೆ, ಈ ಓಲ್ ಪೋಯಿನಲ್ಪ ಕಂಡೊಂದು ಬೈದ ಮಾರೆ ಏರ್ನಲ ಬಂಗಾರನ ಕೊಂಡು ತಾಟವದಿ ತನ ನೀನು ಇಲ್ಲಿ ಬಾ ಏನು ವಿಷಯ ದಾದ ಪನ್ಪೆ ಬಾಯಿ ದೆತ್ತಲ್ಲ ಜಾಗ್ರತೆ ಐತೆ ಎಂಚಿನ ಎಂಚಿನ ಈರ್ ಇಪ್ಪರ ನುಂಗೆಲ್ ನಂಗದ ಲೆಕ್ಕ ಇತ್ತೊಂದು ಎಂಚಿನ ಮೂಲು ಬತ್ತೊಂದು ಬಾಜನ್ ದೆಕ್ಕದು ಯಾನು ಒಂಜಿ ದಿನ ಉಸಾರಿ ಗಾದ ಬೇಡನೆ ಬೆಳ್ದರಿ ನಿಖಲ ಬೇಡ ಎಲ್ಲದು ತೂಯರೋ ಗಾದೆ ಪಂಡಿನ ಲೆಕ್ಕಯನ ನೀರು ತುದೆ ನೀರು ಮುಖ್ಯರ ಬಾರಿ ಜೋರಾಚಾರ್ಯ ಈ ರೀತೆ ನುಂಗೆಲ್ ನಂಗದ ಲೆಕ್ಕ ಇತ್ತೊಂದು ಯಾನು ಒಂಜಿ ದಿನ ಉಸಾರಿ ಜನ ಜತ್ತೆಪ್ಪನ ಬರ್ತುಡು ಒಂಜಿ ಬಾಜನ ದೆಕ್ಲೆ ಎಂದು ಬಂಡ ಗಿರಿಗ ಕೈಕಾರ್ ಮಗರೊಂದು ಇದ್ದಾಂಡು ಅಪ್ಪೆ. ಇತ್ತೆ ಬಾಜನ ಅಪ್ಪೆ. ಏರ್ ಉಂಟು, ಬಾಜನ. ಲಂಗೋಡ್ ಒಂಜಿ ದಿನ ಒಂಜಿ ದಿನ ಒಂಜಿ ದಿನ ಎನ್ನ ಎನ್ನ ಲಂಗ ಎನ್ನ ಸೇರಿ ಅರ್ಧದಾರ ಒಂಜಿ ದಿನ ಒಂಜಿ ಎಲ್ಲೆ ಎಲ್ಲೆ ಬಾಜನೆ ಅರ್ಧದಾರ ಬೇಲೆ ಪೋಪೆ ಅಂದ್ ಪಂಡರೆ ಈರು ಮೂಲು ಬರ್ತದೆ ಎಂಚಿನ ಕುಟ ಬುದೇದಿ. ಮೋರಿ ವಜಂಟಿ ಈತು ಸೋಕುದ ಬುಡಿ ಪುನಗ ದೇವೆರ್ ನೆಕ್ ದಾನೆ ಕಮ್ಮಿ ಮಲ್ಪುಜ. ಯಾನ್ ದನಿ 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 ಯಾನ್ ದನಿ ದನಿ. ಹೋದು ತುಂಬ ಪಿರ ತುವಂದು ಈರು ಬಾಡಿಗೆ ಕೊರ್ಪಾರ ಇರು ಏರೇರು ಬುಡೇದಿ ಖಂಡನೆ ಪಣ್ಣಗ ಬಾಡಿಗೆ ಕೊರ್ಪಾರ ಇರು. ಸುಬ್ಬಿ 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 ಹ್ಯಾಂಗ ಮಾಡ್ಬಿಡಿ ಏನ್ ಮಾರ್ರೆ ಇವು? ಬಾಯಿ ತರ ಜಾಗ. ಅಯ್ಯೋ. ಈ ಓಡಿ ಅದ ವಿಷಯ ದಾದಂತಿರು. ನಾನೇ ಬಾಗಿಲು ಇತ್ತೆ ನಾನೇ ನಾಳೆ ಮಗಳು ನಿನ್ನ. ನಮ್ಮದು ಹೇಳಿದ್ರೆ ಇವರೇ ನನ್ನದು ಸಾಗರ ಊರು. ಅಲ್ಲಿಗೆ ಸರಿಯಾದ ಬಾಗಿಲು. ಹಾ. ಹೋದು ಹೋದು ನೆಟ್ ನೆಟ್ ದೇವೆರ್ ದಾನೆ ಮದುವೆ ಆಗ್ತಾರ ಅಲ್ಲಿ. ಸಾಧಾರಣ ಯಾರು ನಿನ್ನ ಅಮ್ಮೆ ಓ. ಸಾಗರ ಅಮ್ಮೇರ್ ಸಾಗರ ಅಪ್ಪೆ ಮಂಡೆ. ಮಂಡೆಕೋಳು ಮಂಡೆಕೋಳು. ಮಂಡೆ ಕೊಳತು ನಿನ್ನ ಮಂಡೆನಿತೆ ರಥ ಬೈತ ಮುಲ್ಪಾಡ. ನಮ್ಮದು ಪ್ರೀತಿ ಮಾಡಿ. ಅಯ್ಯೋ ಓ ರಾಮ ದೇವರೇ ಪ್ರೀತಿ ಮಲ್ತದೆ. 15 ಏನು ವರ್ಷ ನೋಡ್ತಿ ಕೊಡು. 15 ವರ್ಷದ ಪ್ರೀತಿ ಪೊಂಜವೆ. 15 ವರ್ಷ. ಆ ದೇವರೇ ಎನ್ನನು ಮದುವೆ ಅಪ್ಪನ ಹಿಡಿದು ತುಂಬೆ ಮಕ್ಕಳ ಪ್ರೀತಿ ಉಂಡ ಸೈತೆ ಒವ್ಳ ಪರಂದೆ, ಒವ್ಳ. ದೇವೆರ್ ದೇವೆರ್ ಪೂರ ಮುಸುಳಿ. ದೇವೆರ್ ನೆಟ್ ದಾನೆ ಕಮ್ಮಿ ಮಲ್ಪುಜ. ಬೊಕ್ಕ ದಾನೆ ಕಡಿಮೆ. ಪೂರ ಹೆಚ್ಚೋನೆ ಉಂಡೈತು ತೂಳ ತೂಳವರ ಪೊಂಜವೆ. ವಾನಮನೆ ತರೆಡ್ದು ಕಾರ್ ಮುಟ್ಟ ತೂಳ ಪೂರ ಹೆಚ್ಚನೆ. ಎಣ್ಣ ಬಿಡಿ. ಪೊಂಜವೆ ಪೊಂಜವೆ. ದಾನೆ ಪ್ರೀತಿ ಮಾಡಿ ಯಾನ್ ಪಂಡೆ ಬೇರೆ. ದಾದ ಪಂಡರ ಪೈರು. ಪ್ರೀತಿ ಮಲ್ತೊಂದುಳ್ಳತ್ತ ನಮ್ಮ ಯಾನ್ ಮದಿಮೆ ಪೆನ್ ಮೇರ್ ಪಂಡೇರ್ ಅಪ್ಪಗ ಪಂಡೆ ಏನನೆಪ್ಪಗ ಇರು ಬುಡ್ಲೆ ಎಂಡಾಣಿ ಪಂಡೇರ್ ಈಲ ಎಂಕ್ ಬೋಡು ಆಲೆಲ್ಲ ಬೋಡು. ರಡ್ಡು ಜನಲ. ಯಾ, ಪೊಂಜವೆ ಪೊಂಜವೆ ಪೊಂಜವೆ. ಇಪ್ಪುನು ಇಂಚ ರಡ್ಡು ಜನ ಬೋಡ ಇಲ್ಲಿ ಉಂಡ. ಪಿಂಟವು. ಪೊಂಜವೆ ಯಾನ್ ಯಾನ್ ಪಂಡೆ ಯಾನ್ ಪಂಡೆ ಬುಡ್ಲಿ ಇಲ್ಲಲ್ ಬುಡೆ ದಿಪ್ಪುನಗ ಅಂಚ ಮಾತ ಬೊಡ್ಚಿನ್ I ಕಾಜಾನೆ ಪಂಡನೆ. ದಾದಂದು? ಇಲ್ಲಲ್ ಬೊರಿಪುನತ್ತಿನ್ಲ ಒರೊರ ಅಂಗಡಿ ಹಿಡ್ದು ಪೇರ್ ಕಣಪ್ಪು ಜೇರ ಬೋಡು ಬೋಡ್ ಪಂಡ್. ಈ ಮುಸುಟ್ಟು ಬೋಡ ಬೋಡ ನೆಟ್ ದಾದ ರೂಪ ಉಂಡು ತೂಯಿನಿ. ಒಂಜಿ ಪೊಣ್ಣ ಅದು ಕೂಡ ಒಂಜಿ ಪೊಣ್ಣಗ ಆಕಾರ ಆಮನ್. ಈರು ಪೋಲೆ ಅಂಚಿ ಎಷ್ಟೆಲ್ಲ ಖಂಡನೆ ಬಿಡಿದಿರಿ ವಿಷಯ ಈರ್ದೆ ಬಲ ಇದೆ ಬಲ ಅಣ್ಣ ನನ್ನ ದಾದ ಉಂಟು ನಿನ್ನ ದಾದ ಉಂಟು. ಏನನ್ನು ಮುರಾನಿ ಬತ್ತೀರಿ ಬತ್ತದ ಪಂಡೇರಿ ನನ್ನ ಬುಡೆದ್ದಿಗೆ ಮಾನಸಿಕ ಹಾಗೆ ನಾನು ಅವಳ ಬುಡಿಯೆ ಬಾನ ಅಮ್ಮೇರಿ ಅಮ್ಮೇರ್ ಪಂಡೇರಿ ಎನ್ನ ಮಗಳೆಲ್ಲೆ ತಂಪು ಹೊಡ್ಚಿ ಹೆಂಗ್ ಕೊಂಜೆ ಮಗಳ ಲೈಕ್ ಈರ್ನ ಮಗಳೇ ನೀರೇನು ಪೊರ್ಲುಟ್ ಯಾನ್ ತೂ ಅನ್ ಪೇತ್ ಪಂಡದು ಏನನ್ನು ಬಾಡೈದ ಗಾಡಿ ಮಲ್ತದ್ದು ಸಾಗಾರ ಹೊಡ್ದು ಗುರುಪುರ ಮುಟ್ಟಲೆ ತೊಂಬತ್ತೀನಿ. ಅವಳ ಏರಿಗ ಮಾನಸಿಕ. ಸುಬ್ಬಿ ಸುಬ್ಬಿ ಪನ್ಪಡಕೇನು ಮುಂದಾದ. ಯಾನಿತ್ತ ಮಾನಸಿಕದ ಲೆಕ್ಕ ಅಬ್ಬ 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 ದೊಡ್ಡ ದೊಡ್ಡ. ಅಪ್ಪ ಅಪ್ಪ ಏರು ಏನಂತ ಅಪ್ಪ ಲೆಕ್ಕ ತೋಜು. ಮಾಮಿ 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 ಅತ್ತಿಗೆ ಅತ್ತಿಗೆ. ಅತ್ತಿಗೆ ಅತ್ತೆ ನಿಕ್ಕ ಪಲಿ ಬೂರ್ನು. ಪಾಲಿ ಬೂರ್ನ ಪಾಲಿ ಹಾಕೊಂಡು ಬಾಳಿತೀನಿ. ಪಲ್ಲಿ ಲಕ್ಕಿನಿ ಪಲ್ಲಿ ಲಕ್ಕ ಪಲ್ಲಿ ಹೊಡಿ. ಪಲ್ಲಿ. ಪಳ್ಳಿ ಅವಳೇ ಸೈಯೋಡು ಪಳ್ಳಿಡೇ ಸೈಯೋಡು ನೀನು ಒಂಜಿ ದಿನ ಕೆರ್ಪೇರು ಪಳ್ಳಿ ಹಾಕಿ ಪೂರ ಸೇರಿ. ಯಾನು ದನಿ ದನಿ ಅಕ್ಕ. ದಾನೆ ಅಕ್ಕೆಲ ಕಕ್ಕೆಲ ಬಂದು. ಚೇಚಿ ಚೇಚಿ. ಓಡೆ ಬಲ್ತೀನಿ ಚೇಚಿಗೆ. ಅಮ್ಮಾಯಿ ಅಮ್ಮಾಯಿ. ಅಮ್ಮಾಯ? ಎಂಚಿನ ಒಂಜಿ ಆ ಬಾಗಿಲು, ಬಾಗಿಲು. ನಿನಗೆ ನಿನಗೆ ಬೇಡ ಇವ ಕಣ್ಣು ಉಂದು ದಾನೆ ಹೊರ ಕನ್ನಡ ಬರ್ಪುನ ಹೊರ ತುಳು ಸರಿ ಬರ್ಪುನ. ನಿನಗೆ ಬುರ್ದು ಕೊರಿಯೆ. ಅಪ್ಪೆ ಮಂಡೆ ಕೋಲುಗೆ. ಅಮ್ಮೇರ್ ಸಾಗರಗೆ. ಏನ ಏನ್ ಎನ್ನ ಕಂಡ ഞാന് ಈ ರೆಕ್ಕ ಬಿಡ್ತೋರಿಗೆ. ಎನ್ನ ಕಂಡನೇನು ಈ ಎಂಚಿನ ಬುಡ್ದು ಕೊರ್ಪಿನಿ. ಈ ಏನ ಮಾತಾಡ್ನಿ? ಫೋಲೆ ತಗೋ, ಫೋಲೆ ತಗೊಂಬು. ನನ್ನ ಬೋಡ ಇರೆಗೆ. ಆಯನ ಬೇಲೆ ಇಲ್ಲಲ್ಲ ಕುಂಟಾರ್ದಿಲ್ಲ. ಬೇಲೆ ಬೋಡ ಇರೆಗೆ. ಇಲ್ಲು ಬೋಡ, ಈ ಸುಟ್ಟು ಬೋಡ ಇರೆಗೆ. ಎಂಕದ ಗತಿ ಇದ್ದಲ್ಲ ಕಾಂಡಪ್ಪ. ಅಯ್ಯೋ. ಬಾಳೆ ಪೊಣ್ಣನ ಜೀವನ ಬಡ್ಡಿದ ಬಾಜನ. ದಿಕ್ಕು ಏರ್ಲ ಇಜ್ಜಿ ಬಂದಿದೆ ಏತೆ ದೆಪ್ಪರ್ಚಿ. ಬೊಕ್ಕ ಯಾನು ಪರೋಪಕಾರకు ಬೋಡಾದೇ ಪ್ರಪಂಚೋಡು ಬದುಕುಡು. ಕಂಡನಿ ಸೈತಿನಕುಲು ಏರುಲ್ಲೇರು, ಅಕಲೆಗ್ ಪೂರ ಯಾನು ಒಂಜಿ ವ್ಯವಸ್ಥೆ ಮಲ್ಪೊಡು ಪಂಡದೇ ಎನ್ನ ಜೀವನದ ಕಣ. ಈ ದಾಲ ಪೋಡಿ ಒಡ್ಚಿ, ನಿಕ್ ಮದಿಮೆ ನನದ ಸಾವುಗ ನಿಕ್ ಆಂಡೆ ಮದಿಮೆ ಬೊಡ್ಚಿ. ಯಾನು ಇಂಚೆನೆ ನಿನ್ನನ್ನು ಈ ಎನ್ನ ಇಲ್ಲಲ್ಲಿ ಇತ್ತೋನು, ಯಾನ್ಲ ಇತ್ತೋನು. ಈ ತೈರೆಗೆ ನಾನು ಎಣ್ಣೆ ಒಯ್ನು ತೂದಿರೆಗೆ ಖುಷಿ ಆಯ್ನೆ. ನಿನ್ನ ಒವು ತೂದು ಖುಷಿ ಆಯ್ನ ಅಂದು ಪನ್ಪುಂಡು. ನಿನ್ನನ್ನು ಕಾರೆಡ್ದು ಪುಗಾರ್ಗಣ ನಾಳ ಯಾವ್ಜಿ. ತರೆಕ್ ಬೇಜಾರಾವು. ತರೆಡ್ದು ಪುಗಾರ್ಗಣ. ಕಾರ್ಗೆ ಬೇಜಾರಾವು. ಅನ್ಲ ತರೆಡ್ದು ಶುರು ಮಲ್ಪುವೆ. ನಿನ್ನ ಆ ಕುಜಲ್, ಹಾ ಕುಜಲ್ ಮಾತ ಪೊಣ್ಣುಲೆಗ್ಲ ಇಪ್ಪುಂಡು. ಆಂಡ ಕುಜಲ್ ಮಲ್ಲ ಇಪ್ಪುನ ಮಲ್ಲ ವಿಷಯ. ಆ ಗುಂಗುರು ಗುಂಗುರು ಕುಜಲ್, ಆ ಪೊರ್ಲು ಪೊರ್ಲುದ ಎಲ್ಲಿ ಅನ್ಲ ತೂವರ ಲಕ್ಷಣ, ಆ ಎಲ್ಲಿ ಸೊಂಟ, ಆ ಸೊಂಟದ ಮಿತ್ತಿಪ್ಪುನೊಂಜಿ ಡಾಬು, ಆ ಡಾಬುದ ಉಳಾಯಿಡಿ ಆ ಡಾಬ್ ಆ ಒಂದಿ ಬಂಗಾರದ ಆ ಸೊಂಟಗೆ ಏತ ಲ್ಯಾಕ್ ತೋಜಿನ ಗೊತ್ತುಂಡ? ಆಯ್ತ ಉಳಾಯಿಪ್ಪುನ ಆ ಲಂಗ, ಆ ಲಂಗ ಏತ ಲ್ಯಾಕ್ ತೋಜಿನು, ಒಂಜಿ ಎಲ್ಯ ಪ್ರಾಯದ ಪೊಣ್ಣ ಲೆಕ್ಕ. ಆ ಲಂಗನೆ, ಆ ಲಂಗದ ಇಡೇಟ್ ನಿಲ್ಕುನ ಕಾರು, ಆ ಕಾರನ್ನು ತುಯ್ನಾತಿ ಯಾವ್ಜಿ. ಆ, ಲಂಗ ಅಂದ್ ಲಂಗಲ ಬತ್ತಂಡು. ಆ ಲಂಗಗೊಂಜಿ ಒಪ್ಪುಣಂಚಿತ್ನ ಸೆರಂಗ್, ಛೆ ಎಂಚಿನ ಸೆರಂಗ್! ಆ ಸೆರಂಗಗ್ ಒಪ್ಪುನ ರಬಕೆ, ಆ ರಬಕೆದ ಬಣ್ಣ ತೂಂಡ ಯಾವುಜ, ಅವು ಎಂಚಿನ ಒಂಜಿ ಬಣ್ಣ! ಆ ಬಣ್ಣಗುಲ ಈ ಬಣ್ಣಗುಲ ವಾ ಎತ್ವ. ಎಂಕ ಆನಮನೆ ಬಾಯಿ ಪನ್ಪ ನಮ್ಮಲ ಬಾಯಿ ತರದಾಗದೆಂದು ಆನಮನೆ ಹಾಕಿಂಟು. ಅತ್ತು ಒಂದು ಏರಿಯೇ. ಯಾನು ಉಂತೊಂದಿನಿ, ಯಾನು ಉಂತೊಂದಿನಿ. ಏಪ ಬತ್ತಿನಿ? ಯಾನ ಕೋಡೆ ವೈದೆ. ಅಲ್ಲೊಡೆಯಲು? ಅಲ್ಲಲ್ಲ, ಮುಲ್ಪ. ಮಾಲಾಸರಿ. ಮಾಲಾಸಿರಿಂದೆ ಮಂಡೆ ಮಂಡೆ ಕೋಲು ಮಂಡೆ. ಮಾಲಸ್ ಮಾಲಶ್ರೀ ಕೂಜಾಲ್. ಬುಡ್ದು ಬೋಯರು ಅಲ್ಲಿ ಲಂಗ. ಅವನ ಅವು ಎಕಡಿತ್ತನ? ವಾನಮ್ನೆದ ಮರ್ಲೆ ಮರೇರಿ. ಯಾನೇ ಒಂಜಿ ಸೀರಿಯಸ್ ಅಂದ್ರ ಅಂತ ಜಪ್ ಬಾಸೆ ಕೆಟ್ಟ ನಾವು ಓಲೋಲ್ ತರ್ಕದ ಬತ್ಬಾರ್ ಕರ್ಮದ ಕರ್ಮ. ಕಲುವಗ ಬಡದ ಗುಂಪು ಗುಂಪಿಯಲೋ ಕಲುವಗ ಬಡದ ಗುಂಪು ಗುಂಪಿಯಲೋ ಕೆಲವು ಇತ್ತನೆ ಉಂತಿರಲಿಲ್ಲ ಬಲನೆ ಬುದ್ಧಿನ ತೋಜೈ ಕಲುವ ನಡ ಕಲುವ. ಉನ್ಗಿಲ ಕೊರು. ಉಂಟು. ಉನ್ಗಿಲ ಕೊರು. ಉಂದು ಎಣ್ಣತ್ತು, ಉಂದು ಎಣ್ಣತ್ತು ಎಣ್ಣ ಬಂಗಾರದ. ಏ ಉನ್ನ ಏಮೆ ಉಂದು ಎಣ್ಣತ್ತು ಎಣ್ಣ ಕಲ್ಲುದ. ಅವು ಬಂಗಾರದ ಕಲ್ಲದವ್ಗೆ. ಕಾಜಿ ಕೊರು. ಬಾಡಾಯಿನ ಕೊಡ ಕಾಸರಿಗೆ. ಕಂಟೆಲ್ದ ಕೊರು. ಕೆಬಿತ್ತ ಕೊರು. ಮರ್ಲು ಅತ್ತೋಡಿ ಎನ್ನವವು ಬಾಡಿಗೆ ಕೊಣತ್ರ. ಒಪ್ಪ ದೇವರೇ, ಒಂಜಿ ಸೀರಿಯಸ್ ಮಲ್ತದು ಎನ್ನನ್ ಏತ್ ಬೊರಿಯ ಮಾರಾಯಿ. ಯಪ್ಪ, ನನ್ನೊಂಜಿ 2 ವರ್ಷ ಈ ಮೂಲೆ ಇತ್ತು ಅಂಡ ಈ ಕಟ್ಟೋಣ ಪೂರ ನಿನ್ನ ಪುದರ್ದೆ ಆತು ಮಾರೆ. ನಿಕ್ಲೆ ಸೀರಿಯಸ್ ಮಲ್ಪನಕ್ಲ ಆಲೋಚನೆ ಅಲ್ಪನತ್ತೆ, ನಿಕ್ಲು ಬೇಗಿಯ ಪೋಪನಕ್ಲ ಆಲೋಚನೆ. ಪೋಪುನಕ್ಲ ಆಲೋಚನೆ ಅಲ್ಪನತ್ತೆ. ಇತ್ತ ಕಾವಂದರ್ರಡೆಲೆ ಪೋಪೆ. ಹೇಗೆ? ಎಂಕ್ ಇಂಚಿನ ಒಂಜಿ ಮೋಸ ಆತಂಡು. ಎನ್ನ ಇಲ್ಲಲ್ ಬರ್ತದೆ, ಎನ್ನ ಇಲ್ಲಲೆ ಬಾಡಾಯಿಗೆ ಕುಳ್ಳುದು ಎನ್ನನ್ನು ಮಂಗೆ ಮಲ್ತಾರತ್ತ ಪುಡೆ. ನೇ, ಓ, ಪಪ್ಪಿಲ್ಲು ಓ, ಮಲ್ಪಾವೆ. ಮೂಜಿ ಕಾಸ್ತೆ, ಕುಳ್ಳೋಡು. ಗುರುವಪ್ಪ. ನಿಕ್ಕಲು 16 ವರ್ಷ. ಗುರುವಪ್ಪ ಮೂಜಿ ಕಾಸ್ತ ದೆತ್ತು ಪಾಡ್ನ ಅನಬೆರೆ ಕಟ್ನ ದಾನೆ ಈ ಬುಡಿಯಾ ಇವರು ಈ ಮರೆ ಬುಡ್ಜಿ ಎಂಚಿನವು. ಈ ಎನ್ನಡಪ್ಪೆ ದಂಪಾತೆ. ಪೆದಂಬೆ ಬಾತೇರು. ಬೊಕ್ಕ? ಇತ್ತೆ ಹಾ. ಈ ನಿನ್ನ ಇಲ್ಲಡೆ ಬಾಡಿಗೆಗೆ ಬತ್ತನಕ್ಲು ಬುಡೆದ್ದಿದ್ದಿನ ಈ ಬಾಡಿಗೆ ಕೋಣು ಕೋಣೆ ಕೊರ್ಪುಜ ಅತ. ಅವಳ ಬುಡೆದಿದ್ದೆ ನಕ್ಲೆ ಕೊರ್ಪ ಇಂಬಿಯೇ ಏನನ್ನು ಸಿರಿಯಸ ಮಲ್ಪದಲ್ಲೆ ತೊಂಬತ್ತನೆ ಎಂಕೆ ಸಿರಿಯಸೊಗೆ ಈ ನಮೂನೆ ಉಪದ್ರ ಕೊರಿಯ ಮಾರೆ. ಆಯ್ ಉಲ್ಲ ಆಲೇನೇಲೆ ತೊಂದು ಬತ್ತದು, ನಾಲೇನ ಸ್ಥಿತಿ ಇತ್ತೆ ಎಂಚೆತ್ತುದು. ಎಂಕ್ಲ ನಾಣ್ಯನಕ್ಲು ಎಂಕ್ಲೆ ದರ ತೊಂದರೆ ಅಂಡ ಕುಡೋರಿಯಡ ಪನ್ಪ ಇಜ್ಜಿನ ಎಂಚಿನ ಮಲ್ತೊಂಬೋಡು ಎಂಕ್ಲೆಗ್ ಧೈರ್ಯಪ್ಪ. ಆ ಪೊಂಜನಕ್ಲು ಪನ್ಯರೆ ಅವನ್ನ ಸ್ಥಿತಿ ಇಟ್ಟಿಲ್ಲ, ದಾನೆ ಮಾತ ಮಲ್ಪಂದೆ ಯಾಳನ ಸ್ಥಿತಿ ಎಂಚಾತು. ಅಗಲಿಗೆ ಮಾನಸಿಕವಾಗಿ ಹಿಂಸೆ ಅತ್ತ ಮಾರೆ. ಸುರುಕು ಈ ಇಂದಕ್ಕೆ ಆತ. ಅತ. ಅವಳ ಮದಿಮೆ ಆದ್ರೆ ಅಡ್ಡೋರ್ ಸಾಯಿ ನಕ್ಲಾಂಡ ಕೊರ್ಪ ಈ ಪಕ್ಕ ಕೋಣೆ. ಪ್ರಾಯದಾಗಲೇ ಕೊರ್ಪುಜ. ಆ ಒಂದೆರಡ ಯಾನ್ ಮನ್ಪೆ ದನಿಕುಲೆ ಹೊರಬಲಿ ದನಿಕುಲೆ. ಇಂಬ್ಯಾ ನಮ್ಮ ದಾಯ ಐನ ಆತ ಮಲ್ಲೆ ಮಲ್ಪುನ. ಅಪ್ಪ ಉಂಗಿಲ ಕೊರ್ಲಿ ದನಿಕುಲೆ. ಮರ್ಲು ಬುಡೋಡು ಇರ್ನಲ್ಲ. నేను ಮಾತ ಪೇಜೋಲ್ನೇ ಬೇರೆ. ಅಂಡ ಈ ನಮನೆ ಒರಿಯನ್ ಬೊಡಿ ಪೋರ ಬಲ್ಲಿ. ಒಡಿಪಾವನತ್ತಿ ಅಪಗ ಕೋಣೆ ಕೋಣೆ ಉಂಡತ್ತ. ಕೋಣೆ ಏರೆಗ್? ಎಂಕ್ಲಿಗೆ. ಮರ್ಲ ಬತ್ತೋಡ್. ಮರ್ವತ್ತನ ದನಿಕುಲೆ ಅನ್ಪೆ. ಬೊಡ್ಚಿ. ಅಂದ ಅಪಗ ಕೋಣೆಗೆ ಕೊಣತ್ತದು ಈ ಲಂಗೋಲ್ನ ಇಂದೆಲ್ಲೊಂಜಿ ಚೂರು ಉಳುಂಬುದು ಕೊರ್ದು. ಏ ಎಂಕ ಅರ್ಧದ ಅಭ್ಯಾಸ. ದನಿಕುಲೆ. ಎಂಕ ಅರ್ಧದ ಅಭ್ಯಾಸ ಇಜ್ಜಿ. ಅವು ಏ? ಅರ್ಧದ ಅಭ್ಯಾಸ ಇಜ್ಜಿ. ಅಭ್ಯಾಸ ಇತ್ತ ರಡ್ಡೋರ್ ಸೋಡ ಆದುಪ್ಪು ಬಲೆ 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 ಇಂದು ಈ ಕಂಡನಿ ಬುಡೆ ದಿನಕ್ಕಲು ಚೂರು ಪಾತೆ ಇರೋದು ಬಲೆ. ಈ ಈ ಜನಕ್ಕೂ ಚೂರು ಪಾಠ ಆಡ್ತಿರೋದು.